ಕೆಂಪುಡು ಮಲ್ತದುಪ್ಪರು ಅತ್ತಂದಾಂಡ ತಿಂದುದುಪ್ಪರು ಆಂಡ ಪಚ್ಚೆಡು ಮಲ್ತದಾರ ಮಲ್ಲೆಜ್ಜಿ ಇನ್ನಿಡ್ಬಕ್ಕ ಮಲ್ಪೊಲಿಯತ್ತೆ ಪಾರಿ ಸುಲಭದ ಅಟ್ಟಿಲಿ ಎಲ್ಲ ಮಲ್ಪೊಲಿ ಬಿನ್ನೇರಿಗೆ ವರ ಇಂಚ ಮಲ್ಪಲೆ ಬಿನ್ನೇರು ಇರೇಡ ಖಂಡಿತವಾದ ಕೇನ್ವೇರು ಇಂಚ ಮಲ್ತದಾರ ಒಂತೆ ಪನ್ಲೆಗೆ ನಮಸ್ಕಾರ CountNCook ಪರವಾದ ತುಳುನಾಡುತ್ತಾ ಮಾತೇರಿಗ್ಲ ನಮ್ಮ ಉಡದಿಂಜಿನ ಸೊಲ್ಮೆಲು ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ವಿಡಿಯೋ ಇಷ್ಟ ಏನಲ್ಲ ಲೈಕ್ ಕೊರ್ಲೆ ದೋಸ್ತಿ ಆಟಿಡ ಅಂಚಿನ ಶಾಲ ಮಲ್ಪಲೆ ಚೂರ್ಲ ಪೂರ್ತಿ ವ್ಯರ್ಥ ಮಲ್ಪಂದ ಅಟ್ಟಿಲ್ ಸೊಲ್ ಮಲ್ಪೆ ಏಪದಲ್ಕನೆ ಇನಿಲ ಮಸಾಲೆನ್ ಪುತ್ಪುಗ ಐಕ್ಪೊಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ತಿಲೆ ಬಣಲೆಗಂತ ಬಿಚ್ಚ ಮುಟ್ಟನಗ ಒಂಜಿ ರೆಡ್ ಮೂಜಿ ನಾಲ್ ಮಲ್ಲ ಚೆಂಚೆಡ್ ಪತ್ತು ನಾತ ನೈಕರ ಪಲೆ ನೈಕರ ಒಂದು ಬನ್ನಗ ಅರ್ಧ ಇಲ್ಲಿ ಚೆಂಚೆಡ್ ಪತ್ತು ನಾತ ಮೆತ್ತೆ ಅಂಚಿನ ಒಂಜಿ ಇಲ್ಲಿ ಚೆಂಚೆಡ್ ಪತ್ತು ನಾತ ಎಡ್ಡೆ ಮುಚ್ಚಿ ಪಾಡ್ಲೆ ಮೂಜಿ ಮಲ್ಲ ಚೆಂಚೆಡ್ ಪತ್ತು ನಾತ ಕೊತ್ತಂಬರಿ ಅಂಚನೆ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತು ನಾತ ಪೀರ್ದರಿ ಒಂಜಿ ಇಂಚದಾತ ಮೂರು ದೀತಿನ ಚಿತ್ತಿನ ಶುಂಠಿ ಅಂಚಿನ ಒಂಜಿ ಕಂಡೆ ಬೆಳ್ಳುಳ್ಳಿನ ಚೂಲಿ ಸೊಲ್ತದ ಪಾಡ್ಲೆ ಗಿಂತದ 20 ಕಾಯಿ ಮುಂಚಿ ನಿಕ್ಲೆ ಬೋಡುಪ್ಪನ ಖಾರದ ಪ್ರಕಾರ ಜಾಸ್ತಿ ಕಡಿಮೆ ಮಲ್ಪುಲಿ ಅರ್ಧಗಟ್ಟೆದಾತ ಪುದೀನ ತೊಪ್ಪು ರೆಡ್ ಕಟ್ಟೆದಾತ ಕೊತ್ತಂಬರಿ ತೊಪ್ಪು ದಂಟಲ ಪಾಡ್ಲೆ ರುಚಿ ಲಾಯಕ್ ಬರ್ಮಂತುಲೆ ನಮ್ಮ ಏತ ಪುಣ್ಯದ ಪುಲಿ ಗಲಸಂದುಲ್ಲ ಪಂಡ ತೂದು ಅಂದಾಜಿ ಮಲ್ತೊನ್ಲೆ ಒಂಜಿ ಎಲೆ ಚೆಂಚದೇಡ್ದು ಜಾಸ್ತಿ ಇಜ್ಜಿತುಲೆ ತುಂಡು ಮಲ್ತು ಪಾಡೊಂಡಾಡ ಕಡೆವನಗ ಅನುಕೂಲಾಪುಣದು ಆಂಚನೆ ಬೆಲ್ಲ ತೂದು ಅಂದಾಜಿ ಮಲ್ತೊನ್ಲೆ ಅರ್ಧ ಒಂಜಿ ಎಲೆ ಚೆಂಚದಾತ ಉಂಡತುಲೆ ಒಂದು ಪಾಡ್ನ ಉದ್ದೇಶ ಪಾಯಸದಲಕ ಚೀಪೆ ಮಲ್ಪುನ ಖಂಡಿತ ಅತ್ತ ರುಚಿನ ಹೊಂದಾವನ ಒಂಜಿ ಎಲೆ ಚೆಂಚದಾತ ಮಂಜಲ್ಲ ಇತ್ತೆನೆ ಪಾಡೊಲಿ ಪಕ್ಕ ತೊಪ್ಪಲು ಮತ ಬಾಡೊಂದು ಬನ್ನಗ ಸ್ಟವ್ ಬಂದ್ ಮಲ್ತದು ಸಂಪೂರ್ಣ ಚೌಳಿ ಬಿಡ್ಲೆ ಸಂಪೂರ್ಣ ಚೌಳಿ ಆಗ್ಬೇಕ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ತೆತ್ತೊನ್ಲೆ ಕಡೆರೆ ಬೋಡ್ಪು ನಾತೆ ನೀರು ಕಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಪಕ್ಕ ದಪ್ಪ ಕಡೆಲೆ ಈತ ಎಂಚಿನ ಒಂಜಿ ಮಲ್ಲ ಬಾಜನ ತುಡ್ದಿಲೆ ಬಾಜನಗೊಂತ ಬೆಚ್ಚ ಮುಟ್ಟನಗ ಸರಾಗ ಪಂಡ 10 ಮಲ್ಲ ಚೆಂಚೆಡ್ 10 ನಾತ್ ನೆಯ್ ಕರಪಲೆ ತುಲಿ ಈ ಅಟ್ಟಿಲಿ ನೈಟೇ ಮಲ್ಪುನಂಚಿತ್ತಿನ ಎಣ್ಣೆ ಕಲಸುನಿ ಬುಡ್ಚಿ ನೆಯ್ ಕರ ಒಂದು ಬನ್ನಗ ಒಂತೆ ದುಮ್ ಅರೆದಿನ ಮಸಾಲೆನ ಸಂಪೂರ್ಣ ಪಾಡ್ಲೆ ಒಂಜಿಲಿ ಚೆಂಚೆಡ್ 10 ನಾತ್ ಉಪ್ಪಿರ್ಕದ ಮಕ್ಳೆ ಅರೆದಿನ ಬ್ಲೆಂಡೆಡ್ ಜಾರಡೆ ನೀರು ತುರತ್ತ ಮೈಪ್ಲೆ ಜಾಸ್ತಿ ಮೈಪುನಿ ಬೊಡ್ಚಿ ಪಕ್ಕ ಮಸಾಲೆ ಬೇಯ ಮುಟ್ಟ ಮಕ್ಳೆ ಇತ್ತೆ ಮಸಾಲೆ ಈ ನಮನೆ ಅಡಿ ಬಿಡ್ರೆ ಸುರು ಆವನಗ ಬೈದನಿಂದ ಅರ್ಥ ಇತ್ತೆ ಒಂಜಿ ಇಡೀ ಚರ್ಮದಿನ ಕೋರಿ ಪಂಡ ಒಂಜೆರೆ ಕಿಲ ತಾತ ಮಾಸ ಪಾಡ್ಲೆ ನೆಟ್ಟ ಸಂಕ ಉಂಡು ಪಲ್ಲೆಲ ಉಂಡು ಇತ್ತೆ ಮೂಜಿಯಲ್ಲಿ ಗೀಸಲ್ ಚೆಂಚದಾತ ಉಪ್ಪಿರ್ಕಲೆ ನಿಖಿಲು ಪ್ರಮಾಣೋಕ್ತಕ್ಕ ಉಪ್ಪಾಡ್ನ ಕಲ್ತೊಂಡಾಡ ಬಕ್ಕ ರುಚಿ ತುಪ್ಪಿನಲ ಅಗತ್ಯ ಬೋರುಜಿ ಪಕ್ಕ ನಿಖಿಲು ಜೀವನೋಡು ಏಪ್ಪಲ ಉಪ್ಪು ಕಸ ಅಟ್ಟಿಲ್ ಮಲ್ಪುಜಾರು ಯಾನ್ ಇನಿ ಮುಟ್ಟ ಓಲ ಅಟ್ಟಿಲ್ ಉಪ್ಪು ಕಸ ಮಲ್ತದಿಜ್ಜಿ ಆಂಡ ಉಪ್ಪು ಚಪ್ಪೆ ಮಲ್ತದುಪ್ಪೆರೆ ಯಾವು ಇತ್ತ ಮುಚ್ಚಲ ಪಾಡ್ದು ಹದ ತೂಟು 20 ನಿಮಿಷ ಬೇಪಲೆ ಸುಮಾರು 20 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ತೆಪ್ಪಲೆ ಸರಾಗ ನೀರು ಬಿಡ್ತನತ್ತೆ ವರ ಲಾಯ್ಕ ಮಕ್ಳೆ ನನ್ನ ಒರಿದ್ನ ಬೇಲೆ ಈ ಪಸೆ ತಂಶನು ಆಜಾವನಿ ಆಣ ಮಕ್ತೊಂದೇ ಉಪ್ಪೊಡೊಂದಿಜ್ಜಿ ತಾಪಂಡ ಪೊಡಿ ಆಪಿನ ಸಾಧ್ಯತೆ ಉಂಡತ್ತೆ ಬಕ್ಕ ಅಡಿ ಪತ್ತೆರೆ ಸುರು ಆವನಗ ಮಕ್ತಂಡ ಯಾವು ನಿಕ್ಲೆ ಕೋರಿ ಬೇಯ್ದಂಡ ಇಜ್ಜ ಪಂಡದ ಸಂಶಯ ಎತ್ತಿನಲ್ಲ ಕೋರಿದ ಗಟ್ಟಿದ ಭಾಗ ಪಂಡ ಪಲ್ಲೆ ಅಗ್ಗಿತುಲೆ ಪಲ್ಲೆ ಅಗ್ಗಿಯರೆ ಆಂಡ ಕೋರಿ ಬೇಯ್ದನಂದಾರ್ಥ ನನ್ನದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪೊಲಿ ಹೇ ಒಂಜೇಲಕ್ಕ ಮಲ್ಪುನ ಬದಲು ಪನೀತ್ ಬದಲಾವಣೆ ಕೊರ್ತಿನಂಚಿತ್ತಿನ ಅಟ್ಟಿಲ್ ತಯಾರಾತನು ಈ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತಿರಿ ಪಾಲೆ ಇಂಚಾತನ್ ಪಂಡದ ನನ್ನ ಬರ್ಪಿನಂಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾದು ಕಾತೊಂದು ಪ್ಲೇಸ್ ಸೊಲ್ಮೆಲು ಚಾ ಗುಡ್ ಬೈ ಟೇಕ್ ಕೇರ್